ಮಾತರಿಗೆಲ್ಲ ನಮಸ್ಕಾರ. ನಮ್ಮ ಇತ್ತದ ಲೈಫ್ ಸ್ಟೈಲ್ ಇಡ್ದವರ ನಮ್ಮ ಹೇರ್ ಫಾಲ್ ಪನ್ಪನ ಸಮಸ್ಯೆನು ಮಾತೆಲ್ಲ ಫೇಸ್ ಮಲ್ತೊಂದುಲ್ಲ. ಎಂಕ್ ಇಂದೆ ಕೊಂಚ ಬೆಸ್ಟ್ ಸೊಲ್ಯೂಷನ್ಸ್ ತಿಕ್ಕದುಂಡ ಅವೆ ನಿಕ್ಲಿಗ್ಲ ಯಾನ್ ಪನೊಡೊಂದುಲ್ಲೆ ಅವೋ ಪಂಡ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ಸ್ ಆ್ಯಂಡ್ ಶಾಂಪೂ. ಎಸ್ ನಮ್ಮಲ್ಪನೆ ಉಪ್ಪುನ ಕೆಲವು ಗಿಡಮೂಲಿಕೆಯನ್ನು ಯೂಸ್ ಮಲ್ತದ ಒಂಜಿ ಬೆಸ್ಟ್ ಹೇರ್ ಆಯಿಲ್ ಅಂಚೆನೆ ಹೇರ್ ಶಾಂಪೂನು ರೆಡಿ ಮಲ್ತೊಂದುಲ್ಲೇರು. ಮಸ್ತ್ ರೀಸನೇಬಲ್ ಪ್ರೈಸ್ಡ್ ನಿಕ್ಲೆಗೆ ತಿಕ್ಕೊಂದುಂಡು. ಅಂಚೆನೆ ಯಾನುಂಡತ್ತೆ ರಡು ಮೂಜಿ ದಿನ ಯೂಸ್ ಮಲ್ತದ ನಿಕ್ಲೆ ಎದುರು ಬತ್ತದ ರಿವ್ಯೂ ಕೊರೊಂದಿಜ್ಜಿ ಮಸ್ತ್ ದಿನ ಯೂಸ್ ಮಲ್ತದ ಅವಿಟ್ ರಿಸಲ್ಟ್ ತಿಕ್ಕಿ ಬೊಕ್ಕ ನಿಕ್ಲೆ ಎದುರು ಯಾನ್ ಪನೊಂದುಲ್ಲೆ. ನಮ್ಮ ಇಲ್ಲಡುಂಡತೆ ಯಾನ್ ಅಮ್ಮ ಅಂಚೆನೆ ನಮಗೆ ಇಂಕಲ್ ಮೂಜಿ ಜನ ಯೂಸ್ ಮಲ್ತೊಂದುಲ್ಲ ಬೆಸ್ಟ್ ರಿಸಲ್ಟ್ ತಿಕ್ಕಣಂದೆ ಪನುಲಿ ಶಾಂಪೂ ಬೊಕ್ಕ ಹೇರ್ ಆಯಿಲ್ ಯೂಸ್ ಮಲ್ತಿನ ಹಿಡ್ದವರ ನಮ್ಮ ಹೇರ್ ಫಾಲ್ ಕಂಟ್ರೋಲ್ ಆಪುಂಡು. ಅಂಚೆನೆ ಹೇರ್ ಶೈನಿ ಆಪುಂಡು. ಡ್ಯಾಂಡ್ರಫ್ ಸಮಸ್ಯೆ ಏರ್ ಮಾತ ಫೇಸ್ ಮಲ್ತೊಂದುಲ್ಲರ ಇಂದೆಡ್ ಡ್ಯಾಂಡ್ರಫ್ಲ ಕಮ್ಮಿ ಆಪುಂಡು. ಸೊ ಒವ್ವೇ ಒಂಜಿ ರೀತಿದ ಕೆಮಿಕಲ್ಸ್ನ ಯೂಸ್ ಮಲ್ಪಂದೆ ಬೆಸ್ಟ್ ಶಾಂಪೂ ಆ್ಯಂಡ್ ಹೇರ್ ಆಯಿಲ್ನ ನಮಕ್ ಕೊರ್ತೇರು ಪಂಡದು ಯಾನ್ ಪನೊಂದುಲ್ಲೆ ಅಂಚಾದ ನಿಕ್ಕಳಲ್ಲಿ ಯಾನ್ ಪನೊಂದುಲ್ಲ ಏರ್ ಮಾತ ಹೇರ್ ಫಾಲ್ ಸಮಸ್ಯೆನ ಅನುಭವಿಸ ಒಂದುಲ್ಲರ ನಿಕ್ಕಲ್ ದಯ ಮಲ್ತದ ಒರ ಈ ಶಾಂಪೂ ಬೊಕ್ಕ ಹೇರ್ ಆಯಿಲ್ನ ಟ್ರೈ ಮಲ್ಪಲೆ ಖಂಡಿತವಾದ್ಲ ನಿಕ್ಕಲ ಲೈಫ್ಡ್ ಒಂದು ಒಂಜಿ ಬೆಸ್ಟ್ ಪ್ರೊಡಕ್ಟ್ ಆದ್ ಒರಿಯೋಂಡು ಪನ್ಪುನ ನಂಬಿಕೆಡು ಯಾನ್ ನಿಕ್ಲೆ ಎದುರು ಪನೊಂದುಲ್ಲೆ. ಯಾನ್ ಅಕಲ್ನ ಪೇಜ್ನ ಟ್ಯಾಗ್ ಮಲ್ತಿದಿಪ್ಪೆ ದಯ ಮಲ್ತದ ಅಕ್ಲೇನ್ ಕಾಂಟ್ಯಾಕ್ಟ್ ಮಂತದ ನಿಕ್ಕಲ್ನ ಹೇರ್ ಫಾಲ್ ಸಮಸ್ಯೆಗೆ ಪರಿಹಾರನ ದೆತ್ತೊಲ್ನೆ ಪನೊಂದುಲ್ಲೆ. ಸೊ ವಿಡಿಯೋ ತಿನಿಕ್ ಮಾತರೆಗಲ ಸೋಲ್ ಮೇಲು ಥ್ಯಾಂಕ್ ಯು.